ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 19/7/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚೋಕ್ಲೆ ನಿಕುಲು ಡಬಲ್ ಕಿರೀಟಧಾರಿ ರಾಜರಾವುಡು ಪಂದಿತ್ತುಂಡ ಮಸ್ತ್ ಸರ್ವಿಸ್ ಮಲ್ಪುಲೆ. ಪ್ರಜಕ್ಲೇನು ಮಲ್ತೊನ್ಲೆ ಸಂಗಮೇಗೊಟ್ಟು ನಿಕುಲು ಸರ್ವಿಸ್ ಮಲ್ಪೊಡಾಪುಂಡು. ಇಂದೇಟೆ ಕಲ್ಯಾಣ ಉಂಡು. ಪ್ರಶ್ನೆ: ಪರತ್ ಪ್ರಪಂಚದ ವಿನಾಶಗು ಸುರುಕು ಪ್ರತಿಯೊರ್ಲ ವಾ ಶೃಂಗಾರ ಮಲ್ತೊನೊಡು? ಉತ್ತರ: ನಿಕುಲು ಜೋಕುಲು ಯೋಗ ಬಲೊರ್ದು ತಮ್ಮ ಶೃಂಗಾರ ಮಲ್ತೊನ್ಲೆ. ಈ ಯೋಗ ಬಲೊರ್ದು ಇಡೀ ವಿಶ್ವ ಪಾವನಾಪುಂಡು. ನಿಕುಲಿತ್ತ ವಾನಪ್ರಸ್ಥೊಡು ಪೋಡಾಪುಂಡು. ಐನೆರ್ದವರ ಈ ಶರೀರದ ಶೃಂಗಾರ ಮಲ್ತೊನ್ನ ಅವಶ್ಯಕತೆ ಇಜ್ಜಿ. ಇಂದು ಅಂತೂ ಕಾಸುಗುಲ ಬೆಲೆ ಇಜ್ಜಂದಿಲೆಕಾದುಂಡು. ಇಂದೆರ್ದು ಮಮತ್ವನು ದೆತ್ತು ಪಾಡ್ಲೆ. ವಿನಾಶಗು ಸುರುಕೆ ಬಾಬನ ಸಮಾನ ದಯಾಹೃದಯಾಲೆ. ತಮ್ಮ ಬೊಕ್ಕ ಬೇತೆಕಲ್ನ ಶೃಂಗಾರ ಮಲ್ಪುಲೆ. ಅಂಧೆರೆಗ್ ಉರುಗೋಲಾಲೆ. ಓಂ ಶಾಂತಿ. ಇತ್ತೆ ನಿಕುಲು ಜೋಕುಲು ಇಂದೆನಂತೂ ಎಡ್ಡೆ ತೆರಿಯೊಂದರು. ಬಾಬಾ ಪಾವನಾಪುನ ಮಾರ್ಗೊನು ತೆರಿಪಾಯೆರೆ ಬರ್ಪೆರು. ಬತ್ತುದು ಎಂಕ್ಲೆನ್ ಪತಿತೆರೆಡ್ದ್ ಪಾವನಾದ್ ಮಲ್ಪುಲೆ ಪಂದ್ ಇಂದೊಂಜೇ ಪಾತೆರಾದೆ ಅಕ್ಲೆನ್ ಲೆತ್ತೊಂದು ಪೋಪುಂಡು. ಕಳೆದು ಇತ್ತೆ ಪತಿತ ಪ್ರಪಂಚ ಆದುಂಡು. ಪಾವನ ಪ್ರಪಂಚೊಡ್ದು ಏಪ ಬದಲಾಂಡ್, ಏತ್ ಸಮಯ ಆಂಡ್ ಇಂದೆನ್ ಅಂತೂ ಏರ್ಲ ತೆರಿಯೊಂದಿಜೆರ್. ನಿಕುಲು ಜೋಕುಲೆಗ್ ಗೊತ್ತುಂಡು ಬಾಬಾ ಕುಡ ಈ ಶರೀರಡು ಬೈದೆರ್. ಬಾಬಾ ಬತ್ತುದು ಎಂಕುಲು ಪತಿತೆರೆಗ್ ಮಾರ್ಗೊನು ತೆರಿಪದು ಎಂಕುಲು ಎಂಚ ಪಾವನಾಪುನಿ ಪಂದ್ ನಿಕುಲೇ ಲೆಯ್ದರು. ಇಂದು ನಿಕುಲೆಗ್ ತೆರಿದುಂಡು. ಎಂಕುಲು ಪಾವನ ಪ್ರಪಂಚೊಡು ಇತ್ತ, ಇತ್ತೆ ಪತಿತ ಪ್ರಪಂಚೊಡುಲ್ಲ. ಇತ್ತೆ ಈ ಪ್ರಪಂಚ ಬದಲಾವೊಂದುಂಡು. ಪೊಸ ಪ್ರಪಂಚ ಕಾಲಾವಧಿ ಏತ್, ಪರತ್ ಪ್ರಪಂಚದ ಕಾಲಾವಧಿ ಏತ್ ಪಂದ್ ಏರ್ಲ ತೆರಿಯೊಂದಿಜೆರ್. ಗಟ್ಟಿಮುಟ್ಟಾಯಿನ ಇಲ್ಲುನು ಕಟ್ಟುನಗ ಇಂದೆತ ಆಯಸ್ಸು ಈತ್ ವರ್ಷ ಉಪ್ಪುಂಡು ಪಂದ್ ಪನ್ಪೆರ್. ಇಲ್ಲ್ ಸರಿಯಾದ್ ಕಟ್ಟಂದೆತ್ತುಂಡ ಐಕುಲ ಅವು ಈತ್ ವರ್ಷ ಉಪ್ಪುಂಡು ಪಂದ್ ಪನ್ಪೆರ್. ಇಂದು ಏತ್ ವರ್ಷಲು ನಡತೊಂದು ಉಪ್ಪುಂಡು ಪಂದ್ ತೆರಿಯೊನುವೆರ್. ಮನುಷ್ಯೆರೆಗ್ ಈ ಇಡೀ ಪ್ರಪಂಚದ ಆಯಸ್ಸು ಏತುಂಡು ಪಂದ್ ಗೊತ್ತೇ ಇಜ್ಜಿ. ಐರ್ದವರ ಅವಶ್ಯವಾದ ಬಾಬನೆ ಬತ್ತುದು ತೆರಿಪಾವೊಡಾಪುಂಡು. ಬಾಬಾ ತೆರಿಪಾಯೆರು ಜೋಕುಲೆ ಇತ್ತೆ ಈ ಪರತ್ ಪ್ರಪಂಚ ಕಡೆಯಾಯೆರುಂಡು ಪಂಡ ಲಾಸ್ಟ್ ಆಪುಂಡು. ಪೊಸ ಪ್ರಪಂಚ ಪೊಸ ಪಾವನ ಪ್ರಪಂಚ ಸ್ಥಾಪನೆಯಾವೊಂದುಂಡು. ಪೊಸ ಪ್ರಪಂಚೊಡು ಕಡಿಮೆ ಜನಸಂಖ್ಯೆ ಇತ್ತುಂಡು. ಪೊಸ ಪ್ರಪಂಚ ಸತ್ಯಯುಗವಾದಿತ್ತುಂಡು. ಐಕ್ ಸುಖಧಾಮ ಪಂದ್ ಪನ್ಪೆರು. ಇಂದು ದುಃಖಧಾಮವಾದುಂಡು. ಐರ್ದವರ ಇಂದೆತ ಅಂತ್ಯ ಅವಶ್ಯವಾದ ಆವೊಡಾಪುಂಡು. ಇಂದೆರ್ದ್ ಬೊಕ್ಕ ಸುಖಧಾಮದ ಇತಿಹಾಸ ಪುನರಾವರ್ತನೆ ಆಯೆರುಂಡು. ಮಾತೆರೆಗ್ಲ ಇಂದೆನ್ ತೆರಿಪಾವೊಡಾಪುಂಡು. ಬಾಬಾ ಆದೇಶ ಕೊರ್ಪೆರು ಜೋಕುಲೆ ನಿಕ್ಲೆನ್ ಆತ್ಮ ಪಂದ್ ತೆರಿದು ಬಾಬಾನ ನೆನಪು ಮಲ್ಪುಲೆ. ಕುಡ ಬೇತೆಕ್ಲೆಗ್ಲ ಈ ಮಾರ್ಗೊನು ತೆರಿಪಲೆ. ಅಲೌಕಿಕ ಬಾಬನಂತೂ ಮಾತೆರ್ಲ ತೆರಿಯೊಂದೆರ್. ಪಾರಲೌಕಿಕ ಬಾಬನ ಏರ್ಲ ತೆರಿಯೊಂದಿಜೆರ್. ಸರ್ವವ್ಯಾಪಿ ಪಂದ್ ಪಂಡುದು ಬುಡ್ಪೆರು. ಮೀನು ಮೊಸಳೆದ ಅವತಾರ ಆತುಂಡ 84 ಲಕ್ಷ ಯೋನಿಡ್ ದೆತೊಂದು ಪೋತೆರ್. ಪ್ರಪಂಚೊಡು ಏರ್ಲಾ ಬಾಬಾನ ತೆರಿಯೊಂದಿಜೆರ್. ಬಾಬಾನ ತೆರಿಯೊನ್ನಗ ತೆರಿಯುಂಡು. ಇಂದು ಒಂಜಿ ವೇಳೆ ಕಲ್ಲು ಮುಳ್ಳು ಇತ್ತುಂಡ ಆಸ್ತಿದ ಪಾತೆರನೆ ಇಜ್ಜಾಂಡು. ದೇವತೆಲ್ನ ಪೂಜೆನೆ ಮಲ್ಪೆರ್ ಆಂಡ ಏರ್ನ ಪರಿಚಯನ್ಲ ತೆರಿಯೊಂದಿಜೆರ್. ಸಂಪೂರ್ಣ ಈ ಪಾತೆರಡು ಅಜ್ಞಾನಿ ಆದುಲ್ಲೆರ್. ಐನೆರ್ದವರ ಸುರು ಸುರುಕು ಮೂಲ ಪಾತೆರನು ತೆರಿಪಾವೊಡು. ಚಿತ್ರೊಡ್ದು ಏರ್ಲಾ ತೆರಿಯೊನುಜೆರ್. ಮನುಷ್ಯೆರ್ ಬಾಬಾನು ತೆರಿಯೊಂದಿಜೆರ್. ಸುರುರ್ದು ಪತ್ತುದು ಈ ರಚನೆ ಎಂಚ ರಚನೆ ಆತುಂಡು ಪಂದ್ ತೆರಿಯೊಂದಿಜೆರ್. ದೇವತೆಲ್ನ ರಾಜ್ಯ ಏಪ ಇತ್ತುಂಡು, ಏರೆನ್ ಪೂಜೆ ಮಲ್ಪೆರ್ ಅಕಲ್ನ ಬಗ್ಗೆ ಎಂಚಿನಲಾ ಗೊತ್ತುಜ್ಜಿ. ಲಕ್ಷಾಂತರ ವರ್ಷಲು ಸೂರ್ಯವಂಶಿ ರಾಜಧಾನಿ ನಡತುಂಡು. ಐರ್ದ್ ಬೊಕ್ಕ ಚಂದ್ರವಂಶಿ ರಾಜ್ಯ ಲಕ್ಷಾಂತರ ವರ್ಷಲು ನಡತುಂಡು ಪಂದ್ ತೆರಿಯುವೆರ್. ಇಂದೆಕ್ ಅಜ್ಞಾನ ಪಂದ್ ಪನೊಡಾಪುಂಡು. ಇತ್ತೆ ನಿಕುಲು ಜೋಕುಲೆಗ್ ಬಾಬಾ ತೆರಿಪದೆರ್. ಕುಡ ನಿಕುಲು ಐನ್ ಪುನರಾವರ್ತನೆ ಮಲ್ಪರು. ಬಾಬಾ ಪುನರಾವರ್ತನೆ ಮಲ್ಪೆರತ್ತೆ. ಇಂಚ ತೆರಿಪದು ಕೊರ್ಲೆ, ಸಂದೇಶ ಕೊರ್ಲೆ. ಇಜ್ಜಿ ಪಂದಿತ್ತುಂಡ ರಾಜಧಾನಿ ಎಂಚ ಸ್ಥಾಪನೆ ಆಪುಂಡು. ಮುಲ್ಪ ಕುಲ್ದು ಬುಡ್ಪುನೆರ್ದವರ ಆಪುಜಿ. ಹಾ ಇಲ್ಲಲ್ ಕುಲ್ಲುನಕುಲು ಬೋಡು. ಅಕುಲಂತೂ ನಾಟಕದ ಅನುಸಾರ ಕುಲ್ದೆರ್. ಯಜ್ಞದ ಸಂಭಾಲನೆ ಮಲ್ಪುನಕುಲ್ಲ ಬೋಡು. ಬಾಬನ ಕೈತಲ್ ಮಿಲನ ಮಲ್ಪೆರೆಗಾದ್ ಮಸ್ತ್ ಜೋಕುಲು ಬರ್ಪೆರ್. ದಾಯೆ ಪಂಡ ಶಿವ ಬಾಬರ್ದೇ ಆಸ್ತಿನ್ ದೆತೊನೊಡಾಪುಂಡು. ಲೌಕಿಕ ಬಾಬನ ಕೈತಲ್ ಮಗೆ ಬತ್ತೆರ್ಡ ಎಂಕುಲು ಬಾ ಅಪ್ಪರ್ದ್ ಆಸ್ತಿನ್ ದೆತೊನೊಡು ಪಂದ್ ತೆರಿಯುವೆರ್. ಮಗಳಂತೂ ಪೋದು ಅರ್ಧಾಂಗಿ ಪಂಡ ಕಂಡನ್ಯಗ್ ಬೊಡೆದಿ ಆಪಲ್. ಸತ್ಯಯುಗೊಟ್ ಏಪಲ ಆಸ್ತಿಗಾದ್ ಲಡಾಯಿ ಮಲ್ಪುನನೇ ಇಜ್ಜಿ. ಮುಲ್ಪ ಕಾಮ ವಿಕಾರದ ಮಿತ್ತ್ ಲಡಾಯಿ ಆಪುಂಡು. ಅಲ್ಪಂತೂ ಈ ಐನ್ ಭೂತೊಲೇ ಉಪ್ಪುಜಿ. ಐನೆರ್ದವರ ದುಃಖದ ಪುದರ್ ಗುರುತುಲ ಉಪ್ಪುಜಿ. ಮಾತೆರ್ಲಾ ನಷ್ಟಮೋಹಿ ಆದುಪ್ಪೆರ್ ಇಂದೆನ್ ಅಂತೂ ತೆರಿಯುವೆರ್. ಸ್ವರ್ಗ ಇತ್ತ್ಂಡ್ ಅವು ಕಳೆದ್ ಪೋಂಡು. ಚಿತ್ರೊಲುಲಾ ಉಂಡು ಆಂಡ ಈ ವಿಚಾರ ನಿಕುಲು ಜೋಕುಲೆಗ್ ಇತ್ತೆನೆ ಬರ್ಪುಂಡು. ನಿಕುಲು ತೆರಿಯೊಂದರ್ ಈ ಚಕ್ರ ಪ್ರತಿ 5000 ವರ್ಷೊಡ್ದು ಬೊಕ್ಕ ಪುನರಾವರ್ತನೆ ಆಪುಂಡು. ಸೂರ್ಯವಂಶಿ, ಚಂದ್ರವಂಶಿ ರಾಜಧಾನಿಲು 2500 ವರ್ಷೊಲು ನಡತ್ಂಡ್ ಪಂದ್ ಒವ್ವೇ ಶಾಸ್ತ್ರೊಡ್ಲಾ ಬರೆತಿಜೆರ್. ಪತ್ರಿಕೆಡ್ ಬೈದ್ಂಡ್ ಅಯಿತ ರಾಜಭವನೊಡು ರಾಮಾಯಣೊನು ಕೇನೊಂದಿತ್ತೆರ್ ಪಂದ್. ಎಂಚಿನನೇ ಆಪತ್ತುಲು ಬತ್ತ್ಂಡ ಮನುಷ್ಯೆರ್ ಭಗವಂತನ್ ಖುಷಿ ಪಡಿಪಾಯೆರೆ ಭಕ್ತಿಡ್ ಸುರು ಮಲ್ಪುವೆರ್. ಆಂಡ ಭಗವಂತೆ ರಾಜಿ ಆಪುಜೆರ್. ಇಂದು ಅಂತೂ ನಾಟಕಡ್ ನಿಗದಿಯಾದುಂಡು. ಭಕ್ತಿರ್ದ್ ಏಪಲ ಭಗವಂತೆ ಖುಷಿ ಆಪುಜೆರ್. ನಿಕುಲು ಜೋಕುಲೆಗ್ ಗೊತ್ತುಂಡು ಅರ್ಧಕಲ್ಪ ಭಕ್ತಿ ನಡಪುಂಡು. ನಿಕುಲೇ ದುಃಖನು ಪಡೆಯೊಂದುಪ್ಪುವರ್. ಭಕ್ತಿ ಮಲ್ತೊಂದು ಮಲ್ತೊಂದು ಮಾತ ಕಾಸುನು ಸಮಾಪ್ತಿ ಮಲ್ತ್ ಬುಡ್ಪೆರ್. ಈ ಪಾತೆರೊನು ಕೆಲವೆರೇ ವಿರಳವಾದ್ ತೆರಿಯೊನುವೆರ್. ವಾ ಜೋಕುಲು ಸರ್ವಿಸ್ ಮಲ್ಪುವೆರೋ ಅಕುಲು ಸಮಾಚಾರೊನು ತೆರಿಪಾವೊಂದುಪ್ಪುವೆರ್. ತೆರಿಪಾವೊಡಾಪುಂಡತ್ತೆ. ಇಂದು ಈಶ್ವರೀಯ ಪರಿವಾರವಾದುಂಡು. ಈಶ್ವರೆ ಅಂತೂ ದಾತ ಆದುಲ್ಲೆರ್ ಆರ್ ದೆತೊನ್ನಾರ್ ಅತ್ತ್. ಅರೆಗ್ ಏರ್ಲಾ ಕೊರ್ಪುನಲ ಇಜ್ಜಿ. ನಲ್ಲ ಮಾತೆನ್ಲಾ ನಷ್ಟ ಮಲ್ತೊಂದುಪ್ಪುವೆರ್. ಬಾಬಾ ನಿಕುಲು ಜೋಕುಲೆನ್ ಕೇನೊಂದುಪ್ಪುವೆರ್. ಜೋಕುಲೇ ನಿಕುಲೆಗ್ ಏತೊಂಜಿ ಕಾಸುನು ಕೊರ್ತೆ ನಿಕಲೆನ್ ಸ್ವರ್ಗದ ಮಾಲೀಕಾದ್ ಮಲ್ತೆ ಕುಡ ಅವು ಮಾತಲಾ ಓಡೆಗ್ ಪೋಂಡು. ಈತೊಂಜಿ ಕಂಗಾಲೆರ್ ಎಂಚಾಯೆರ್. ಇತ್ತೆ ಯಾನ್ ಕುಡ ಬೈದೆ ನಿಕುಲು ಏತ್ ಪದಮಾಪದಮ ಭಾಗ್ಯವಂತಾದುಲ್ಲರ್. ಮನುಷ್ಯರಂತೂ ಈ ಪಾತೆರೊನು ತೆರಿಯೊಂದಿನೇ ಇಜ್ಜಿ. ನಿಕಲೆಗ್ ಗೊತ್ತುಂಡು ಇತ್ತೆ ಪರತ್ ಪ್ರಪಂಚೊಡು ಎಂಕುಲು ಉಪ್ಪೆರೆ ಬಲ್ಲಿ. ಇಂದು ಅಂತೂ ಸಮಾಪ್ತಿ ಆವೊಂದುಂಡು. ಮನುಷ್ಯೆರ್ನ ಕೈತಲ್ ಏತ್ ಕಾಸು ಉಂಡೋ ಅವು ಏರ್ನ ಕೈಕ್ಲಾ ಬರ್ಪುಜಿ. ವಿನಾಶ ಆಂಡ ಮಾತಲ ಸಮಾಪ್ತಿ ಆದ್ ಬುಡ್ಪುಂಡು. ಏತೊಂಜಿ ಮೈಲಿಗೆಡ್ ಮಲ್ಲ ಮಲ್ಲ ಕಟ್ಟಡನ್ ನಿರ್ಮಾಣ ಮಲ್ತುದೆರ್ ಪಂಡ ಏತ್ ಮೈಲ್ ಡ್ ದೂರಡ್ ಕಟ್ಟಡೊನು ನಿರ್ಮಾಣ ಮಲ್ತೆರ್. ಮಸ್ತ್ ಉಂಡು ಇಂದು ಮಾತಲ ಸಮಾಪ್ತಿ ಆದ್ ಬುಡ್ಪುಂಡು ದಾಯೆ ಪಂಡ ನಿಕುಲು ತೆರಿಯೊಂದರ್ ಏಪ ಎಂಕಲ್ನ ರಾಜ್ಯ ಇತ್ತುಂಡೋ ಅಪಗ ಬೇತೆ ಏರ್ಲ ಇಜ್ಜಾಂಡ್ ಅಲ್ಪ ಅಪಾರ ಸಂಪತ್ತು ಇತ್ತುಂಡು. ನಿಕುಲು ದುಂಬು ಪೋಯಿಲೆಕನೆ ಎಂಚೆಂಚಿನ ಆಪುಂಡು ಎಂಚಿನ ತೂವೊಂದುಪ್ಪರ್ ಐಟ್ ಏತೊಂಜಿ ಬಂಗಾರ್ ಬೊಲ್ಲಿ ನೋಟುಲು ಇಂಚಿನ ಉಪ್ಪುಂಡೆ ಅವು ಮಾತ ಬಜೆಟ್ ಪಿದಯಿಗ್ ಬರ್ಪುಂಡು. ಈತ್ ಆದಾಯ ಉಂಡು ಈತ್ ಖರ್ಚು ಉಂಡು ಪಂದ್ ಘೋಷಣೆ ಮಲ್ಪುವೆರ್. ಸಿಡಿ ಮರ್ದುಲೆನ್ ಏತೊಂಜಿ ಪಂಡ ಪುಡಪುನ ಮರ್ದುಲೆನ್ ಏತೊಂಜಿ ಖರ್ಚಾದುಂಡು. ಇತ್ತೆ ಪುಡಪುನ ಮರ್ದುಗಾದ್ ಈತೊಂಜಿ ಖರ್ಚು ಮಲ್ಪುವೆರ್ ಐರ್ದ್ ಎಂಚಿನಲ ಲಾಭ ಇಜ್ಜಿ ಇಂದು ದೀವೊನ್ನಂಚಿನ ವಸ್ತು ಅಂತೂ ಅತ್ತ್. ಬಂಗಾರ್ ಬೊಕ್ಕ ಬೊಲ್ಲಿ ಅಂತೂ ದೀವೊನೊಡಾಪುಂಡು. ಪ್ರಪಂಚ ಸ್ವರ್ಣಿಮಯುಗ ಆದುಪ್ಪುನಗ ಬಂಗಾರ್ದ ನಾಣ್ಯಲು ಉಪ್ಪುಂಡು. ತ್ರೇತಯುಗೊಟು ಬೊಳ್ಳಿದ ನಾಣ್ಯಲು ಉಪ್ಪುಂಡು. ಅಲ್ಪಂತೂ ಅಪಾರವಾದ್ ಉಪ್ಪುಂಡು. ಐರ್ದ್ ಬೊಕ್ಕ ಕಡಿಮೆ ಆವೊಂದು ಬೈದ್ಂಡ್. ಕಾಕಜಿ ಅಂತೂ ಕೆಲಸಗ್ ಬರ್ಪುನ ವಸ್ತು ಅತ್ತ್. ಅಲ್ಪಂತೂ ಅಪಾರವಾದ್ ಉಪ್ಪುಂಡು. ಐರ್ದ್ ಬೊಕ್ಕ ಕಡಿಮೆ ಆವೊಂದು ಆವೊಂದು ಇತ್ತೆ ತೂಲೆ ಎಂಚಿನ ಬೈದ್ಂಡ್. ಕಾಕಜಿದ ನೋಟುಲು ವಿದೇಶಡ್ಲ ಕಾಕಜಿದ ನೋಟುಲು ಬೈದ್ಂಡ್. ಕಾಕಜಿ ಅಂತೂ ಕೆಲಸಗ್ ಬರ್ಪುನ ವಸ್ತು ಅತ್ತ್ ಬಾಕಿ ನನ ದಾದ ಉಪ್ಪುಂಡು. ಈ ಮಲ್ಲ ಮಲ್ಲ ಕಟ್ಟಡಲು ಸಮಾಪ್ತಿ ಆಪುಂಡು. ಐನೆರ್ದವರ ಬಾಬಾ ತೆರಿಪಾವೆರ್ ಮಧುರಾತಿ ಮಧುರ ಜೋಕುಲೇ ಇಂದು ಮಾತೆಲ್ಲ ತೂಪರ್ ಇಂದು ದಾನೆ ಇಜ್ಜಿಂದ್ ತೆರಿಲೆ. ಇಂದು ಮಾತಲ ಸಮಾಪ್ತಿ ಆಯೆರೆ ಉಂಡು. ಶರೀರಲ ಸಹ ಪರತ್ ಕೆಲಸಗ್ ಬರಂದಿನಾದುಂಡು. ಭಲೆ ಏರೇ ಏತೇ ಪೊರ್ಲಾದುಪ್ಪಡ್ ಈ ಪ್ರಪಂಚಗ್ ನನ ಒಂತೆನೇ ಸಮಯ ಉಂಡು. ಒವ್ವೇ ನೆಲೆ ಇಜ್ಜಿ. ಕುಲ್ದು ಕುಲ್ದು ಇತ್ತಿಲೆಕನೆ ಮನುಷ್ಯೆರೆಗ್ ಎಂಚೆಂಚಿನೋ ಆದ್ ಬುಡ್ಪುಂಡು. ಹೃದಯಘಾತ ಆದ್ ಬುಡ್ಪುಂಡು. ಮನುಷ್ಯೆರ್ನ ಒವ್ವೇ ಭರವಸೆ ಇಜ್ಜಿ. ಸತ್ಯಯುಗೊಟು ಈ ರೀತಿ ಆದುಪ್ಪುಜಿ. ಅಲ್ಪ ಅಂತೂ ಯೋಗ ಬಲೊರ್ದು ಶರೀರ ಪಂಡ ಕಾಯಕಲ್ಪತರು ಸಮಾನ ಆದುಪ್ಪುಂಡು. ಈ ಇತ್ತೆ ನಿಕುಲು ಜೋಕುಲೆಗ್ ಬಾಬಾ ತಿಕ್ದೆರ್ ತೆರಿಪಾವೆರ್. ಜೋಕುಲೇ ಈ ಪ್ರಪಂಚಡ್ ನಿಕುಲು ಉಪ್ಪುಲೆಕ ಇಜ್ಜಿ. ಇಂದು ಚೀಚಿ ಪ್ರಪಂಚವಾದುಂಡು. ಇತ್ತೆ ಯೋಗ ಬಲೊರ್ದು ತಮ್ಮ ಶೃಂಗಾರ ಮಲ್ತೊನೊಡಾಪುಂಡು. ಸತ್ಯಯುಗೊಟಂತೂ ಜೋಕುಲ್ಲ ಸಹ ಯೋಗ ಬಲೊರ್ದು ಜನ್ಮ ಪಡೆಪೆರ್. ಅಲ್ಪ ವಿಕಾರದ ಪಾತೆರನೇ ಉಪ್ಪುಜಿ. ಯೋಗ ಬಲೊರ್ದು ನಿಕುಲು ಇಡೀ ವಿಶ್ವನು ಪಾವನಾದ್ ಮಲ್ಪುವರಂದಿತ್ತುಂಡ ನನ ಮಲ್ಲ ಪಾತೆರ ದಾದ ಉಂಡು. ಈ ಪಾತೆರೊನು ಏರ್ಲ ಎಂಕಲ್ನ ಮನೆತನದಕುಲಾದುಪ್ಪುವೆರೋ ಅಕುಲೇ ತೆರಿಯೊನುವೆರ್. ಒರಿನಕುಲು ಮಾತೆರ್ಲ ಶಾಂತಿಧಾಮಗ್ ಪೋಡಾಪುಂಡು. ಅವು ಆತ್ಮದ ಇಲ್ಲಾದುಂಡು ಆಂಡಲ ಮನುಷ್ಯರು ತೆರಿಯೊನುಜೆರ್. ಒಂಜಿ ಆತ್ಮ ಪೋಪುಂಡು ನನೊಂಜಿ ಬರ್ಪುಂಡು ಬರೊಂದುಪ್ಪುಂಡು ಸೃಷ್ಟಿ ವೃದ್ಧಿನ್ ಪಡೆಯೊಂದು ಉಪ್ಪುಂಡು ಪಂದ್ ಅಕುಲು ಪನ್ಪೆರ್. ರಚಯಿತ ಬೊಕ್ಕ ರಚನೆನ್ ನಿಕುಲು ತೆರಿಯೊಂದರ್. ಐನೆರ್ದಾವರ ಬೇತೆಕ್ಲೆಗ್ಲ ತೆರಿಪಾವುನ ಪ್ರಯತ್ನ ಮಲ್ಪುಲೆ. ಮೊಕುಲು ಬಾಬನ ವಿದ್ಯಾರ್ಥಿ ಆದುಪ್ಪಡ್ ಮಾತೆಲ್ಲ ತೆರಿಯೊನಡ್ ಖುಷಿಟ್ ಬದುಕೊಡು ಪಂದ್ ನಿಕುಲು ಬೇತೆಕ್ಲೆಗ್ ತೆರಿಪಾದ್ ಕೊರ್ಪರ್. ಎಂಕುಲಂತೂ ಇತ್ತೆ ಅಮರಲೋಕೊಡು ಪೋಪ ಅರ್ಧಕಲ್ಪ ಸುಳ್ಳು ಕತೆನ್ ಕೇನೊಂದಿತ್ತ. ಇತ್ತೆ ಅಂತೂ ಎಂಕುಲು ಅಮರಲೋಕೊಡು ಪೋವೊಂದುಲ್ಲ ಪಂದ್ ಮಸ್ತ್ ಖುಷಿ ಉಪ್ಪುಂಡು. ಇತ್ತೆ ಮೃತ್ಯುಲೋಕದ ಅಂತ್ಯವಾದುಂಡು. ಮುಲ್ಪೊರ್ದು ಎಂಕುಲು ಖುಷಿತ ಖಜಾನೆನ್ ಜಿಂಜಾವೊಂದು ಪೋಪ. ಐರ್ದಾವರ ಈ ಸಂಪಾದನೆನ್ ಸಂಪಾದನೆ ಸಂಪಾದನೆ ಮಲ್ಪುನೆಟ್ ಜೋಲಿಗೆನ್ ಜಿಂಜಾವುನೆಟ್ ಎಡ್ಡೆ ರೀತಿಡ್. ಉಪ್ಪೊಡು. ಸಮಯನು ವ್ಯರ್ಥವಾದ್ ಕಳೆಯೊಂಡ್ರೆ ಬಲ್ಲಿ. ಇತ್ತೆಂತು ಎಂಕುಲು ಬೇತೆಕ್ಲೆನ ಸೇವೆ ಮಲ್ಪೊಡು, ಜೋಳಿಗೆನ್ ಜಿಂಜಾವೊಡು ಈತೇ ಯಾವು. ದಯಾಹೃದಯಿಲು ಎಂಚ ಆಪೆರ್ ಪಂದ್ ಬಾಬಾ ತೆರಿಪಾದ್ ಕೊರ್ಪೆರ್. ಅಂಧೆರೆಗ್ ಊರುಗೋಲಾಲೆ. ಈ ಪ್ರಶ್ನೆನ್ ಒವ್ವೇ ಸನ್ಯಾಸಿಲು, ವಿದ್ವಾಂಸ ಇಂಚಿನಕುಲು ಕೇಂಡ್ರೆ ಸಾಧ್ಯ ಇಜ್ಜಿ. ಸ್ವರ್ಗ ಒಲ್ಪ ಉಂಡು, ನರಕ ಒಲ್ಪ ಉಪ್ಪುಂಡು ಪಂದ್ ಪಾಪ ಅಕ್ಲೆಗ್ ದಾದ ಗೊತ್ತುಪ್ಪುಂಡು. ಭಲೆ ಏತೇ ಮಲ್ಲ ಮಲ್ಲ ಸ್ಥಾನದಕುಲಾದುಪ್ಪು, ವಾಯು ಸೇನಾಧಿ ಅಧಿಕಾರಿಯಾದುಪ್ಪು, ಭೂಸೇನಾಧಿ ಅಧಿಕಾರಿಯಾದುಪ್ಪು ಆಂಡ ಮೊಕುಲು ಮಾತೆರ್ಲ ನಿಕಲ್ನ ಎದುರುಡು ಎಂಚಿನ ನಿಕಲೆಗ್ ಗೊತ್ತುಂಡು ಪಂಡ ಮೊಕುಲು ಮಾತ ನಿಕಲ್ನ ಎದುರು ಎಂಚಿನ ನಿಕಲೆಗ್ ಗೊತ್ತುಂಡು. ನನ ಒಂತೆ ಸಮಯ ಉಂಡು. ಸ್ವರ್ಗದ ಬಗ್ಗೆ ಏರೆಗ್ಲ ಗೊತ್ತುಜ್ಜಿ. ಈ ಸಮಯಡು ಮಾತ ಕಡೆ ಲಡಾಯಿ ನಡಪುಂಡು. ಅಕ್ಲೆಗ್ ವಿಮಾನೊಲು ಅತ್ತಂಡ ಸೈನ್ಯ ಇಂಚಿನ ಅವಶ್ಯಕತೆ ಉಪ್ಪುಜಿ. ಇಂದು ಮಾತಲ ಸಮಾಪ್ತಿ ಆಪೆರ್. ಕೆಲವೆರ್ ಮನುಷ್ಯರು ಒರಿವೆರ್. ಈ ವಿಮಾನೊಲು ದೀಪೊಲು ಇಂಚಿನ ಉಪ್ಪುಂಡು. ಆಂಡ ಪ್ರಪಂಚ ಮಸ್ತ್ ಎಲ್ಯ ಆದುಪ್ಪುಂಡು. ಭಾರತನೇ ಉಪ್ಪುಂಡು. ಎಂಚ ಎಲ್ಯ ಮಾದರಿನ್ ಮಲ್ತ್ ದೀಪೆರತ್ತೆ ಅಂಚನೆ ಈ ಪ್ರಪಂಚ ಉಪ್ಪುಂಡು. ಕಡೆಕ್ಲ ಸಾವು ಏಪ ಬರ್ಪುಂಡು ಪಂದ್ ಬೇತೇರ್ನ ಬುದ್ಧಿಡ್ಲಾ ಇಜ್ಜಿ. ನಿಕ್ಲೆಗ್ ತೆರಿದುಂಡು ಇತ್ತೆ ಸಾವು ಎದುರುಡು ಉಂತುದುಂಡು. ಎಂಕುಲು ಮುಲ್ಪ ಕುಲ್ದಿತ್ತಿಲೆಕನೆ ಬಾಂಬುನು ದಕ್ಕೊಂದು ಉಪ್ಪುವೆರ್ ಪಂದ್ ಅಕುಲು ಪನ್ಪೆರ್. ಅಂಚನೆ ಒಲ್ಪ ಬೂರುಂಡೋ ಅಲ್ಪ ಮಾತಲ ಸಮಾಪ್ತಿಯಾದ್ ಬುಡ್ಪುಂಡು. ಒವ್ವೇ ಸೇನೆದ ಅವಶ್ಯಕತೆ ಇಜ್ಜಿ. ಒಂಜೊಂಜಿ ವಿಮಾನಲ ಸಹ ಕೋಟ್ಯಾಂತರ ರೂಪಾಯಿದಾತ್ ಖರ್ಚಿನ್ ತಿಂದು ಬುಡ್ಪುಂಡು. ಮಾತೆರ್ನಲ ಕೈತಲ್ ಏತೊಂಜಿ ಬಂಗಾರ್ ಉಪ್ಪುಂಡು. ಕೆಲವೊಂಜಿ ಟನ್ ದಾತ್ ಬಂಗಾರ್ ಉಪ್ಪುಂಡು. ಅವು ಮಾತಲ ಸಮುದ್ರೊಡು ಪಿದಾಡ್ದ್ ಪೋಪುಂಡು. ಇಡೀ ರಾವಣ ರಾಜ್ಯ ಒಂಜಿ ದ್ವೀಪವಾದುಂಡು. ಲೆಕ್ಕ ಮಲ್ಪೆರೆ ಆವಂದಾತ್ ಮನುಷ್ಯರು ಉಲ್ಲೆರ್. ನಿಕುಲು ಮಾತೆರ್ಲ ತಮ್ಮ ರಾಜ್ಯನ್ ಸ್ಥಾಪನೆ ಮಲ್ತೊಂದುಲ್ಲೆರ್. ಐಡ್ದಾವರ ಸರ್ವಿಸ್ ಡ್ ತತ್ಪರ್ರಾದುಪ್ಪೊಡು. ಒಲ್ಪ ಆಂಡಲ ಬರಗಾಲ ಬತ್ತುಂಡ ತೂಲೆ ಎಂಚ ತತ್ಪರ್ರಾದ್ ಬುಡ್ಪೆರ್. ಮಾತೆರೆಗ್ಲ ಆಹಾರ ಮುಟ್ಟವನ ಸೇವೆಡ್ ಉಪಯೋಗ ಸೇವೆಡ್ ಉಪ್ಪುವೆರ್. ನೀರು ಬರ್ಪುಂಡು ಪಂದಿತ್ತುಂಡ ಸುರುಕೆ ಬಲಿಪೆರೆ ಸುರು ಮಲ್ಪುವೆರ್. ಐನೆರ್ದಾವರ ವಿಚಾರ ಮಲ್ಪುಲೆ. ಮಾತೆರ್ಲ ಎಂಚ ಸಮಾಪ್ತಿಯಾದುಪ್ಪು. ಸೃಷ್ಟಿದ ಸುತ್ತಲ ಸಾಗರ ಉಂಡು. ವಿನಾಶ ಆಂಡ ಮಾತಲ ಜಲಮಯ ಆದ್ ಬುಡ್ಪುಂಡು. ನೀರೇ ನೀರು ಜಿಂಜಿದ್ ಬುಡ್ಪುಂಡು. ಬುದ್ಧಿಡ್ ಉಪ್ಪುಂಡು ಎಂಕಲ್ನ ರಾಜ್ಯ ಉಪ್ಪುನಗ ಈ ಬಾಂಬೆ, ಕರಾಚಿ ಒವ್ಲಾ ಇಜ್ಜಂಡ್. ಕಡೆಕ್ ಭಾರತ ಏತ್ ಎಲ್ಯ ಆದುಂಡು. ಅವ್ಲ ಸಹ ಚೀಪೆ ನೀರ್ದ ತೀರ ಬರಿಟ್ ಉಪ್ಪುಂಡು. ಅಲ್ಪ ಗುವೆಲ್ ಇಂಚಿನೆತ ಅವಶ್ಯಕತೆ ಉಪ್ಪುಜಿ. ನೀರು ಮಸ್ತ್ ಸ್ವಚ್ಛ ಪರ್ರೆ ಯೋಗ್ಯ ಆದುಪ್ಪುಂಡು. ಸುದೆಕ್ಲೆಡ ಗೊಬ್ಬುನು ಗೊಬ್ಬುವೆರ್ ಸುದೆಕ್ಲೆಡ್. ಅಲ್ಪ ಕೊಳಕುದ ಪಾತೆರ ಉಪ್ಪುಜಿ. ಪುದರೇ ಆದುಂಡು ಸ್ವರ್ಗ. ಅಮರಲೋಕ ಪುದರ್ನ್ ಕೇನೊಂದಿತ್ತಿಲೆಕನೆ ಬೇಗ ಬೇಗನೆ ಬಾಬಾರ್ದ್ ಪೂರ್ಣ ಓದುದು ಆಸ್ತಿನ್ ಪಡೆಯೊಡು ಪಂದ್ ಮನಸ್ಸಾಪುಂಡು. ಓದೊಡು ಬೊಕ ಓದಾವೊಡು ಮಾತೆರೆಗ್ಲ ಸಂದೇಶ ಕೊರೊಡು ಪಂದ್ ಇಷ್ಟ ಆಪುಂಡತ್ತೆ. ಕಲ್ಪದ ಪಿರವುಡು ಏರ್ ಆಸ್ತಿನ್ ಪಡೆದಿತ್ತೆರೋ ಅಕುಲೇ ಪಡೆಪೆರ್. ಪುರುಷಾರ್ಥ ಮಲ್ಪುವೆರ್ ದಾಯೆ ಪಂಡ ಪಾಪ ಮನುಷ್ಯೆರ್ ಬಾಬಾನ್ ತೆರಿಯೊಂದಿಜ್ಜೆರ್. ಬಾಬಾ ತೆರಿಪಾವೆರ್ ಪವಿತ್ರ ಆಲೆ. ಪವಿತ್ರ ಆಯಿನಕ್ಲೆಗ್ ಅಂಗೈಡ್ ಸ್ವರ್ಗ ತಿಕ್ಕುಂಡು. ಐಡ್ದಾವರ ಅಕುಲು ದಾಯೆಗ್ ಪವಿತ್ರ ಆದ್ ಉಪ್ಪುಜೆರ್ ಪನ್ಲೆ. ಎಂಕ್ಲೆಗ್ ವಿಶ್ವದ ರಾಜ್ಯ ಭಾಗ್ಯನೇ ತಿಕ್ಕುಂಡು ಪಂದಿತ್ತುಂಡ ಎಂಕುಲು ದಾಯೆಗ್ ಒಂಜಿ ಜನ್ಮ ಪವಿತ್ರ ಆಯೆರೆ ಬಲ್ಲಿ. ಭಗವಾನ್ ವಾಚ ಎಂಕುಲು ಈ ಅಂತಿಮ ಜನ್ಮೊಡು ಪವಿತ್ರ ಆಂಡ 21 ಜನ್ಮಗಾದ್ ಪವಿತ್ರ ಪ್ರಪಂಚದ ಮಾಲೀಕ ಆಪ. ಕೇವಲ ಒಂಜಿ ಜನ್ಮೊಡು ಶ್ರೀಮತದ ಲೆಕ್ಕ ನಡಪುಲೆ. ರಕ್ಷಾಬಂಧನಲ ಸಹ ಇಂದೆತ ಸಂಕೇತವಾದುಂಡು. ಐನೆರ್ದಾವರ ಎಂಕುಲು ದಾಯೆಗ್ ಪವಿತ್ರ ಆಯೆರೆ ಸಾಧ್ಯ ಇಜ್ಜಿ. ಬೇಹದ್ದ ಬಾಬಾ ಗ್ಯಾರಂಟಿ ಕೊರ್ಪೆರ್. ಬಾಬಾ ಭಾರತಗ್ ಸ್ವರ್ಗದ ಆಸ್ತಿನ್ ಕೊರ್ತೆರ್. ಐಕ್ ಸುಖಧಾಮ ಪಂದ್ ಪನ್ಪೆರ್. ಅಲ್ಪ ಮಸ್ತ್ ಸುಖ ಇತ್ತುಂಡು. ಇಂದು ದುಃಖಧಾಮವಾದುಂಡು. ಏರಾಂಡಲ ಮಲ್ಲಕುಲು ಒರಿಯಗ್ ನಿಕುಲು ಈ ರೀತಿ ತೆರಿಪಾಯೆರ್ಡ ಮಾತೆರ್ಲ ಕೇನೊಂದುಪ್ಪೆರ್. ಯೋಗಡಿತ್ತುದು ತೆರಿಪಾಯೆರ್ಡ ಮಾತೆರೆಗ್ಲ ಸಮಯನೇ ಮರೆತು ಪೋಪುಂಡು. ಅಕುಲು ಎಂಚಿನೆನ್ ಪಂಡ್ರೆಲ ಸಾಧ್ಯ ಆದುಪ್ಪುಜಿ. 15 20 ನಿಮಿಷೊಲೆಗ್ ಬದಲು ಒಂಜಿ ಗಂಟೆ ಆಂಡಲ ಕೇನೊಂದೇ ಇಪ್ಪುವೆರ್. ಆಂಡ ನಿಕ್ಲೆಡ್ ಆ ಶಕ್ತಿ ಬೋಡು. ದೇಹಾಭಿಮಾನ ಉಪ್ಪೆರೆ ಬಲ್ಲಿ. ಮುಲ್ಪಂತೂ ಸೇವೆನೆ ಸೇವೆನ್ ಮಲ್ಪೊಡು. ಅಪಗನೆ ಕಲ್ಯಾಣ ಆದುಪ್ಪುಂಡು. ರಾಜೆರಾವೊಡು ಪಂದಿತ್ತುಂಡ ಪ್ರಜೆಕ್ಲೆನ್ ಒಲ್ಪ ಮಲ್ತೊಂದರ್. ಬಾಬಾ ಅಂಚೆನೆ ತರೆತ ಮಿತ್ತ್ ಕಿರೀಟನ್ ದೀವೊಂದು ಬುಡ್ಪೆರೆ. ಪ್ರಜೆಕುಲು ಡಬಲ್ ಕಿರೀಟಧಾರಿ ಆಪೆರೆ. ಡಬಲ್ ಕಿರೀಟಧಾರಿ ಆಪುನನೇ ನಿಕಲ್ನ ಗುರಿ ಆದುಂಡು. ಬಾಬಂತು ಜೋಕುಲೆಗ್ ಉಲ್ಲಾಸನು ಕನಪವೆರ್. ಜನ್ಮ ಜನ್ಮಾಂತರದ ತರೆತ ಮಿತ್ತುಪ್ಪುನ ಪಾಪಲು ಯೋಗ ಬಲೊಡ್ದೆ ತುಂಡಾಪುಂಡು. ಬಾಕಿ ಜನ್ಮೊಡು ಎಂಚಿನೆನ್ ಮಲ್ತುದರೋ ಐನ್ ನಿಕುಲೇ ತೆರಿಯೊನೊಂದುಪ್ಪರತ್ತೆ. ಪಾಪನು ನಾಶ ಮಲ್ಪೆರೆ ಯೋಗನು ಕಲ್ಪಾವೊಡಾಪುಂಡು. ಬಾಕಿ ಜನ್ಮದ ಒವ್ವೇ ಪಾತೆರಿಜ್ಜಿ. ತಮೋ ಪ್ರಧಾನ ಇರ್ದ್ ಸತೋ ಪ್ರಧಾನ ಆಪುನ ಯುಕ್ತಿನ್ ಬಾಬಾ ಕುಲುದು ತೆರಿಪವೆರ್. ಬಾಕಿ ಕೃಪೆ ಇಂಚಿನೆತ ಇಂಚಿನೆನ್ ಪೋದು ಸಾಧುಲೆನ ಕೈತಲ್ ಪೋಲೆ ಕೇನ್ಲೆ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅಮರ ಲೋಕಡು ಪೋಯರೆ ಸಂಗಮೆಗೊಟ್ಟು ಖುಷಿತ ಖಜಾನೆನು ಜಿಂಜಾವನಡಾಪುಂಡು. ಸಮಯನು ವ್ಯರ್ಥವಾದ ಕಲೆಯೊಂಡ್ರೆ ಬಲ್ಲಿ ತಮ್ಮ ಜೋಳಿಗೆನು ಜಿಂಜಾವೊಂದು ದಯರುಧೈಯಾಲೆ ಅಂಧೆರೆಗ್ ಊರುಗೋಳಾವಡಾಪುಂಡು. ರಡ್ಡ್ ಅಂಗೈಡ್ ಸೊರ್ಗನು ದೆತೊನ್ರೆ ಅವಶ್ಯವಾದ ಪವಿತ್ರ ಆದುಪ್ಪೊಡಾಪುಂಡು. ಸ್ವಯಂನು ಸತೋಪ್ರಧಾನಾದ್ ಮಲ್ತೊನ್ನ ಯುಕ್ತಿನ್ ರಚನೆ ಮಲ್ಪುಲೆ ತಮ್ಮ ಮಿತ್ತ್ ನಿಕುಲೆ ಕೃಪೆ ತೊಜಿಪಾವನೋಡು ಯೋಗ ಬಲನು ಜಮಾ ಮಲ್ತೊನಡಾಪುಂಡು. ವರದಾನ ಹಜೂರ್ ಪಂಡ ಮಾಲೀಕನ ಸದಾ ಜೊತೆಟ್ ದೀವೊಂದು ಕಂಬೈನ್ಡ್ ಸ್ವರೂಪದ ಅನುಭವ ಮಲ್ಪುನಂಚಿನ ವಿಶೇಷ ಪಾತ್ರಧಾರಿ ಭವ. ಜೋಕುಲು ಏಪ ಹೃದಯರ್ದ್ ಬಾಬಾ ಪಂದ್ ಪನ್ಪೆರ್ ಅಪಗ ದಿಲರಾಮ ಹಾಜಿರಾದ್ ಬುಡ್ಪೆರ್ ಇಂದೆಕ್ಕಾದ್ ಪನ್ಪೆರ್ ಹುಜೂರ್ ಹಾಜಿರ್ ಆದುಲ್ಲೆರ್ ಪಂದ್. ಬೊಕ್ಕ ವಿಶೇಷ ಆತ್ಮಲಂತೂ ಸದಾ ಕಂಬೈನ್ಡ್ ಆದೇ ಉಪ್ಪುವೆರ್. ಜನ ಪನ್ಪೆರ್ ಒಲ್ಪ ತೂಂಡಲ ಅಲ್ಪ ಈರೇ ಉಪ್ಪುವರ್ ಪಂದ್. ಬೊಕ್ಕ ಜೋಕುಲು ಪನ್ಪೆರ್ ಎಂಕುಲು ಎಂಚಿನನೆ ಮಲ್ಪ ಒಲ್ಪನೆ ಪೋಪ ಅಲ್ಪ ಬಾಬಾ ಜೊತೆಟೇ ಉಪ್ಪುವೆರ್ ಪಂದ್ ಪನ್ಪೆರ್. ಮಲ್ತುದು ಮಲ್ಪವನಂಚಿನಾರ್ ಐಡ್ದಾವರ ಮಲ್ಪುನಕುಲು ಬೊಕ್ಕ ಮಲ್ಪವನಕುಲು ಕಂಬೈನ್ಡ್ ಆದ್ ಪೋಪೆರ್. ಅವ್ವೇ ಇಂದುವೆ ಸ್ಮೃತಿ ಇತ್ತೊಂದು ಪಾತ್ರ ಅಭಿನಯ ಮಲ್ಪುನಂಚಿನಕುಲು ವಿಶೇಷ ಪಾತ್ರಧಾರಿಯಾದ್ ಬುಡ್ಪೆರ್. ಸ್ಲೋಗನ್ ಸ್ವಯಂ ತನ್ನನು ಈ ಪರತ್ ಪ್ರಪಂಚೊಡು ಯಾನ್ ಒರಿ ಅತಿಥಿ ಪಂದ್ ತೆರಿಯೊನ್ಲೆ ಅಪಗ ಪರತ್ ಸಂಸ್ಕಾರ ಬೊಕ್ಕ ಸಂಕಲ್ಪಲೆಗ್ ಗೆಟ್ ಔಟ್ ಪಿದೈ ನೂಕೊಲಿಯಾದುಂಡು. ಅಚ್ಚಾ ಓಂ ಶಾಂತಿ.